ದೇರ್ಮೆ ಅವು ಸರ್ ಅವು ಏನು ಪಂಡೆ ಅಲ್ಲೇ ಅವು ನಿರ್ದೇಶಕರು ಚಲನಚಿತ್ರ ನಿರ್ದೇಶಕ ಏನು ಪಂಡದು ಸರ್ ಅಂದ ಪಂಡ ಬಾಬು ಕತೆ ಓದು ನಕಲು ಬರ್ಪೆ ಬಂದಿತ್ತೆ ಕತೆ ಪಂಡ್ರೆ ನಾರಾಯಣ ಬಲಪದ ನಾರಾಯಣ ಬಲಪದವು ಸರ್ ನಾರಾಯಣ ಬಲಪದವು ಪಂಡವು ಊರದ ಪುದರೇನ ಅತನಿಗಳು ಕಾಮಿಡಿಗೆ ಬೋರ್ಡ್ ಸೇರ್ಪದಿಲ್ಲ ಕಾಮಿಡಿ ಸರಿ ಏನು ಗೊತ್ತಾಯ್ತು ಈಸ್ಟ್ ವೆಸ್ಟ್ ಲೆಕ್ಕ ಅಂಚೆ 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 ಸರಿ ಇದು ತೂತಾರೆ ನಮ್ಮ ಚಂಡಿಕೋರಿ ತುಯ್ನಿ ಚಂಡಿಕೋರಿ ತುಯ್ನಿ ನಾನು ಮರಿಯಳ ಗೊಂಜಿ ಏನನ್ನ ಒಂಜಿ ಒಡೆಗಲೆ ತುಂಬಿನಿ ಅಲ್ಪ ಚಂಡಿ ಸರಿ ಚಂಡಿಕೋರಿ ಪಿಕ್ಚರ್ ಇದು ನಾಯ್ತ ಮಗೆ ಓಹೋ ಚಂಡಿಗೋರಿ ಸಿನಿಮಾ ಪನ್ನಡ ಇಂಗ್ಲಿಷ್ ಬರೋದು ಫಿಲ್ಮ್ ಚಂಡಿಗೋರಿ ಐಡ ಮೀಸದಿ ಸಬರದ ಪೆಟ್ಟಿಸ್ಲಕ ಓ ನೈದ್ದ ಮಗಿ ಬಾರ್ಲಾಕದ ರೋಲು ಬಾರಿ ಖುಷಿ ಆತನ ನಿನ್ನ ಪೋರ್ಸ್ ಬಾರಿ ಶೋಕ್ ಆತನ ನಿಕ್ಕ ಮೀಸೆ ಪೂರ ಎಡ್ಡೆ ತೋಜಿಂಡು ಯಾನು ನಿನ್ನ ಬದಲ ಶಾಂತಪ್ಪೆ ಎಂದು ಸರ್ ಯಾನು ಶಾಂತಪ್ಪಿ ಯಾನು ಕತೆ ನಾಟಕ ಮತ್ತೆ ಬರೆಪೆ ಸರ್ ಅಂದ ಪದ್ಯಲ ಪನ್ಪ ಅಂಚ ಎಂಕಲ್ನ ಒಂಜಿ ಇವು ನಾಟಕ ಬರೆತ ಯಾನ್ ಪಂಡ ಪರೋಚಿ ಪನ್ಪುಜಿ ಪನ್ ಅತಿ ಯಾನ್ ಪಂಡ ಪನೊಚ್ಚಿ ಸೈತನೆಲ್ಲ ಪನ್ಪುಜಿ ಮಗ್ಗ ಸೈತನೆಲ್ಲ ಪನ್ಪುಜಿ ಅಂಚಿನ ಮನುಷ್ಯ ಏನು ಒಂಜಿ ಒರಿಯಡು ಗುಟ್ಟು ಬಡ ಮನುಷ್ಯ ಬಂಡೆ ಏನು ಪಂಡೆ ಪನೊಚ್ಚಿ ಪಂಡ ಏನು ನೆಡ್ತುಂಬಿ ಏದು ಬಂತೆ ಬೇ ನಿನ್ನ ನಾಟಕದ ಬುಧರು ಎಂಜಿನ ಬರೆತ ಯಾನ್ ಪಂಡ ಪನೊಚ್ಚಿ ಪನ್ಪುಜಿಂದು ಪಂಡಿ ಪಕ್ಕ ದಯ ಕೂಡ ಎಂಡನ ರೇಷಮಲ್ ಪೋವ ಮಾರಯ ಏ ಪನ್ಪುಜಿ ಮೇ ಯಾನ್ ಪಂಡ ಪನೊಚ್ಚಿ ಪನ್ಪುಜಿ ಬಂಡೆ ಬಗುಲ್ ಸಿಗೋ ಕಟ್ಟೆ ಬಗುಲ್ ಈಶ್ವರ ಸರ್ ಯಾನ್ ಏರಡಲ ಪನ್ಪುಜಿ ಪುದರಿ ನಾಟಕದ ಪುದರಿ ಯಾನ್ ಪಂಡೆ ಪನೊಚ್ಚಿ ಐನು ಸುರುಕುಲು ಸನ್ಯ ಬಗಲಿರ ಅವನೇ ಬನೇರ ಹೋಗುಲು ಬಾಬಾ ನರ್ವಸ್ ಪಂಡೆ ಬುಡ್ಪಿದಾರತ್ತ ಇರು ನಾಟಕದ ಪುದರಿ ಯಾನು ಪಂಡೆಂದು ಪನ್ನೊಚ್ಚಿ ಬರ್ಲಾಕದ ನಾಟಕದ ಪುದರು ಖುಷಿ ಇವು ಬರೆದ ಯಾನು ಪನೀರ ಪೊಂಡ ಮಸ್ತ್ ಉಂಡು ಬೊಚ್ಚಿ ಪನೊಚ್ಚಿ ಮಸ್ತ್ ಬೊಚ್ಚಿ ಓ ಒಳ್ಳೆ ಒಂಜ ರೆಡ್ಡ ಪನ್ ಪನೀರ ಪೊಂಡ ಮಸ್ತ್ ಉಂಡು ಅವು ಎಂಡದೇ ಪನ್ಪ ಮಾರೆ ಪನೀರ ಪೋಂಡ ಮಸ್ತುಂಡು ಮಸ್ತುಂಡು ಒಂಜಿ ಓ ಅಂಡಲ ಪನ್ ಓ ನಾಟಕ ಬರೆತ ಹತ್ತು ಸರ್ ಪನೀರ ಪೊಂಡ ಮಸ್ತ್ ಉಂಡು ಯಾನು ಅಂದು ಮರೆ ಪನೀರ ಪೋಂಡ ಮಸ್ತ್ ಇತ್ತಂಡ ಚಿಕನ್ ಅಡಿದಿ ಒಂಡಿ ಈಶ್ವರ ಅಂದು ಮರೆ ಪನೀರ ಪೋಂಡ ಮಸ್ತುಂಡು ಪಂಡ ಒಂಜೇನು ಹೂ ಅಂಡಲ ಯಾನು ಬರೆತಿನ ಸುರುತ ನಾಟಕ ಸರ್ ಅವು ನಾಟಕದ ಟೈಟಲೇ ಅವೇ ಸರ್ ಪನೀರ ಪೊಂಡ ಮಸ್ತ್ ಉಂಡು ಪನೀರ ಪೋಂಡ ಮಸ್ತುಂಡು ಬಾರಿ ಶೋಕದ ನಾಟಕದ ಬುದರು ನೆಕ್ಸ್ಟ್ ಒಂಜಿ ಪ್ರಾಜೆಕ್ಟ್ ರೆಡಿ ಆತನೆ ಎಲ್ಲ ಭಾರಿ ಮಲ್ಲ ಆರ್ಟಿಸ್ಟ್ ಒಂಜಿ ಟೈಮ್ ಮೂಲತಃ ಕಲಾವಿದೆ ಯಾನು ಮೂಲತಃ ಕಲಾವಿದೆ ಯಾನೊಂಜಿ ಅಪಗ ಇಂಗ್ಲಿಷ್ದ ನಾಟಕವು ಐನು ಮಲಯಾಳಮುಡು ಎಂಗ್ಳು ಟ್ರಿವೆಂಡ್ರಮ್ದ ವಾಸುದೇವನ್ ಪನ್ಪುನಾರ ಟ್ರಾನ್ಸ್ಲೇಷನ್ ಮಲ್ತಿನ ನಾಟಕ ಕಪೋಲ ಕಲ್ಪಿತಮ್ముడు ಒಂಜಿ ಎನ್ನ ಪಾತ್ರ ಬೊಂಬೆ ಮಾರನ್ ಬೊಂಬೆನೈ ಮಾರೊಂದು ಪೋಪುಂಡು ನಾಟಕ ಆ ನಾಟಕಡು ಬೊಂಬೆನು ಮಾರೊಂದು ಪೋದು ಆ ನಾಟಕಗೂ ಆ ಬೊಂಬೆಡು ಆ ಜೀವ ಅಂತೂಪಿ ಆಕೆ ಜೀವ ಕಲೆ ಕೊಡ್ದು ಆ ಬೊಂಬೆಡ ಪಾತೆರ್ನೊಂಜಿ ದೃಶ್ಯ ಬೇರೆ ಅಂತಾನೆ ಸರ್ ಬೊಂಬೆ ಬೇರೆ ನಾಟಕೊಡಿ ಅನ್ನು ಬೊಂಬೆ ಮಾರುನ ದೃಶ್ಯವು ಇಂಜಿನ ಸುಕುನುಂಡೆ ಮಾರುನ ಪಿದೇ ಬತ್ತದ್ದು ಆಡಿಯನ್ಸ್ ದಾಲಜ್ಜು ನಾಟಕದ ಬುದರು ಕಪೋಲ ಕಲ್ಪಿತಂ ಬೊಕ್ಕ ಇಂಜಿನ ಆಪುಣ ಬನ್ನಗ ಬೊಂಬೆಡ ಪಾತಿರ್ ದೇಕ ಜೂವ ಬನ್ನಗ ಒಂಜಿ ಸೆಟ್ಟಿಂಗ್ ದೇ ಮಲ್ತದೆ ಮಾರೇರೆ ಎಲಿ ಪುಚ್ಚ ಇಂಚ ಬಲಿಪುನ್ ಬೊಂಬೆದ ಲೆಕ್ಕ ಜುವ ಆ ಬೊಂಬೆನು ಸೃಷ್ಟಿ ಮಂತಿದಿನೇ ಯಾ ನಾಟಕಡಿ ಸೃಷ್ಟಿಕರ್ತಿ ಬ್ರಹ್ಮೆತ್ತೆ ಸರ್ ನಿನ್ನನು ಸೃಷ್ಟಿ ಮಂತಿ ನಿನ್ನ ಅಮ್ಮೆ ಬ್ರಹ್ಮಗ ದೂರ ಉಡ್ದಿ ನಾವು ಸರ್ ಕತೆ ಐಟ್ ಬೊಕಲಾತ್ ನಾಟಕ ಮಾತ ಮಲ್ತದೇನು ಎಂಜಿನಪ್ಪ ಒಂಜಿಂದ ಬಂದಿನ ಸೋನ ಸರ್ಕಸ್ ಪಣದು ಭಾರಿ ಹಿಟ್ ಡ್ರಾಮಾ ನಾಯ್ದಾನ ಒಂಜಿ ಊರಿಗೂ ಸರ್ಕಸ್ ಬರ್ಪೇನೆ ಸೋನದ ಟೈಮ್ ಬತ್ತೀನಿ ಹೇಳಿದ ಹತ್ರ ಈಗ ಸೋನ ಸರ್ಕಸ್ ಅಲ್ಪ ಮತ್ತು ಗೊಬ್ಬುಂಡ ಆಯ್ತ ಅವು ಆ ನಾಟಕ ತುಗಿನಕ್ಲೆ ಗೊತ್ತುಂಡಾಯ್ತ ಎನ್ನ ಒಂಜಿ ಸರ್ಕಸ್ ಮಾತ ಭಾರಿ ಬ್ಯೂಟಿಫುಲ್ ಡ್ರಾಮಾ ಮೇವು ಐದು ಪಕ್ಕ ಒಂಜಿ ಆಣ್ ಪುಣನ ಸಬ್ಜೆಕ್ಟು ಬ್ರಹ್ಮ ನಿರಾಸಂ
ಭ್ರಮನಿರಾಸಂ ಪಣ್ಣಗ ಆನ ಪೊಣ್ಣು ಒಟ್ಟಿಗೆ ಆನಗನೆ ಕಟ್ಟಾಪು ಇಂಜಿನ ಸಂಬಂಧ ಕಟ್ಟಾಪಿನಿ ಆ ಸಂಬಂಧ ಕಟ್ಟಾಯಿ ಬಕ್ಕದ ಒಂಜಿ ದೃಶ್ಯಲು ಅವು ಬಾರಿ ಮನೋಜ್ಞವಾಯಿನ ಅಭಿನಯ ಇಟ್ಟು ನಮ್ಮ ಕಟ್ಟಾಪುಡು ಆಟಿಡೊಂಜಿ ದಿನ ಬಕ್ಕ ಪಂಚಭೂತಂ ಪಂಡದು ಅವಲ ನಾಟಕಡು ಯಾನ್ ಅಭಿನಯ ಮಲ್ತೇನು ಬಾರಿ ಶೋಕದ ಡ್ರಾಮಲು ಮತ್ತ ಅವು ಆಟಿ ತಿಂಗಳ ದಾಯನ ಹೇಳ್ದ ಹತ್ರ ಬಾರಿ ಹಿಟ್ ಅನ್ ಪಂಡಗ ಏರ್ಲಿಲ್ಲದ ಪಿದಾಯ ಪೋಪುಜಿರತ್ತ ಇಲ್ಲದು ಲೈ ಉಪ್ಪೇರು ರಪ್ಪ ನಾಟಕದ್ದು ಬಲಿಪೇರು ಒಂಜಿ ರೆಡ್ ಅಂಡ್ ಸಬ್ಜೆಕ್ಟ್ ಅಂಚಿನ ಒಂಜಿ ಸಂಗತಿ ಬೊಕೊಂಜಿ ಲಾಸ್ಟ್ ನಾಟಕ ನ್ಯೂಜಿಲ್ಯಾಂಡ್ 1400 ಶೋನಿ ಅಂತು ಇನ್ನೇನು ಭಾರಿ ಬ್ಯೂಟಿಫುಲ್ ಡ್ರಾಮಾ ಮೆಂಟಲ್ ಪೀಸ್ ಮೆಂಟಲ್ ಪೀಸ್ ಬ್ಯೂಟಿಫುಲ್ ಡ್ರಾಮಾ ಬಾಬು ಬ್ಯೂಟಿಫುಲ್ ಡ್ರಾಮಾ ಮೆಂಟಲ್ ಪೀಸ್ ಕಾರಿ ಡ್ರಾಮಾ ಒಂದದ ಗುಲ್ದೆ ಏನೇ ಸೇರಿದ ಕುಡಿ ಕಾರ್ಡು ಅಂತ ಇಂಟ್ರೆಸ್ಟ್ ಹಿಡಿದು ದಿನ ಡ್ರಾಮಾ ಒಂಜಿ ಹೋಟೆಲ್ ಒಂಜಿ ರೇಡಿಯೋ ನ್ಯೂಸ್ ಬರ್ಪಿನ್ ಅವು ಒಂಜಿ ಕೆಂಪು ಅಂಗಿದೆ ಆ ಹೋಟೆಲ್ಡು ಮರ್ಡರ್ ಮಲ್ಪೆ ಪಣ್ಣದು ನ್ಯೂಸ್ ತಿಕ್ಕದು ಪಣ್ಣದು ಒಂಜಿ ಆ ರೇಡಿಯೋ ನ್ಯೂಸ್ ಬರ್ಪುನು ಆ ರೇಡಿಯೋ ನ್ಯೂಸ್ ಬಂದಾಗ ಪುರದ ಇಂಚ ಮರ್ಡರ್ ಮಲ್ಪುನು ಪಣ್ಣದು ಒಂಜಿ ಇಂಟ್ರೆಸ್ಟ್ ಉಂಟದೆ ಡೈರೆಕ್ಟರ್ ಬ್ಯೂಟಿಫುಲ್ ಆಫ್ ಎಕ್ಸೈಟಿಂಗ್ ಡೈರೆಕ್ಟರೇ ಹೋಟೆಲ್ಗೆ ಏರ್ ಕೆಂಪಂಗಿದಾಗ ಬರ್ತದಲ್ಲ ಡೌಟ್ ಐತೆ ಸರ್ ಭಯಂಕರ ಡೌಟು ಅವು ಮರ್ಡರ್ ಮಲ್ಪುನು ಸರ್ ಅವು ಏರ್ ಬಕ್ಕ ಅವು ಏರಿಂದ ಬಂದಾಗ ಆ ಮಾತಿರಲ್ಲ ಸಸ್ಪೆನ್ಸ್ ಇರ್ಬೋದು ಏರಿಂದ ಬಂದಾಗ ಏನ್ ರಪ್ಪ ಒಂಜಿ ಫೋನ್ ಬರ್ತದೆ ಪಿದೇ ಬತ್ತೆ ಇಂಕ ಏರ್ ಮರ್ಡರ್ ಮಂತೀರ ನಾಟಕ ಬಂದ್ಬಿಡು ಒಂಜಿ ವಿಚಾರಕ್ಕೆ ಮರ್ಡರ್ ಮಾಡ್ಬೇಡ ಸರ್ ಒಂದೇ ಒಂದು ಅವು ವೈಶಾಲಿಗೆ ಮಗಳಿಗೆ ಫೋನ್ ಮಲ್ಪು ಅವು ಹಿಂಗೆ ಇಂಟ್ರೆಸ್ಟ್ ಉಂಟು ಹಿಂಗೆ ಕೇನುಡು ನೈಜು ಅವು ಏರ್ ಮರ್ಡರ್ ಮಲ್ತೀನಿ ಕೆಂಪಂಗಿ ಬರೋದಿಲ್ಲ ಕೇನ್ ವೈಶಾಲಿಗೆ ಬಾರಿ ಇಂಟ್ರೆಸ್ಟ್ ಪನ್ಪೇನ್ ಬಾರಿಲ್ಲ ಯಾಕದುಂಟು ಸರ್ ಗೊತ್ತ ಅಂದು ಹಲೋ ಐ ಆಮ್ ಫಾದರ್ ಕೆ ಸ್ಪೀಕಿಂಗ್ ಮೆಂಟಲ್ ಪೀಸ್ ಡ್ರಾಮಾಸ್ ಏನಾ who is this last attempt to murder suspense who mental peace ಏರೇ ಫೋನ್ ಮಾಡ್ತೇವೆ ರೆಡ್ ಪೀಸಿಗೆ ಇರ್ನಿದಿರೋದು ಕಮ್ಮಿ ಕೊರ್ಪುಜಿಂದ ಮನ ಒಂದು ಮಚ್ಚಲಿಗೆ ಪೋತ್ರಿ ಸರ್ ವೈಶಾಲಿಗೆ ವಯಸ್ಸಲ್ಲಿ ಮೇಲೆ ಬರಲಿ ಭಾರಿ ಸಿಗೋದು ಇಂಟ್ರೆಸ್ಟ್ ಡ್ರಾಮಾ ಅವು ಭಾರಿ ಬಂದಾಗ ಭಾರಿ ಅವು ಹಲೋ ಅಂಚಿನ ವೈಶಾಲಿ how are you this is babu driver babu yeah I am fine in mental peace who was the murderer binary ನರಕ ಬರ್ತಿದ್ದು ಹಲೋ ವೈಶಾಲಿ yours father KK is speaking last attempt to mental peace drama, no? 1500 shows dramas, but mental peace in red shirt is murder. Who? Suspense last scene. Who? Huh? Beavers. Huh? sorry I hotel the owner game murder meldi. ಹೋಟೆಲ್ದ ಹೊರಡೆ ಸಸ್ಪೆನ್ಸ್ ತೋರಿಸ್ಬೋದು ಡ್ರಾಮಾಡು ಹೋಟೆಲ್ದ ಓನರ್ ಇಂದ ಗೊತ್ತೇ ಪೂಜೆ ಡ್ರಾಮಾಡು ಎಂಚಿನ ಎಕ್ಸೈಟಿಂಗ್ ಡೈರೆಕ್ಟರ್ ಬ್ಯೂಟಿಫುಲ್ ಸ್ಟೋರಿ ಭಾರಿ ಜಾಗ್ರತೆ ಹುಡು ಕೆಲವು ಪಾಪದ ಲೆಕ್ಕ ನಟ್ಟು ನಗು ಲೆಕ್ಕ ಬರ್ಪ ಕೆಲವು ಬೂಕ್ ಬತ್ತಂದು ದನಿನೇ ಮರ್ಡರ್ ಮಲ್ತು ಬೋಪನ ಚಾನ್ಸ್ ಬರ್ಪ ಸಹಜ ಆ ಡ್ರಾಮಾಡ ಅಡಿಗೆ ಮೆಸೇಜ್ ಕೊಡ್ತಿ ಜಾಗ್ರತೆ ಹುಡು ಒಳ್ಳೇದು ನಮ್ಮ ಮೆಂಟಲ್ ಪೀಸ್ ಡ್ರಾಮಾ ವೆರಿ ಇಂಟ್ರೆಸ್ಟ್ ಮೆಂಟಲ್ ಪೀಸ್